ನಮ್ಮ ಕಂಬ್ಲಾಡ್ ಒಂಜಿ 10% ಟೈಮ್ ವೇಸ್ಟ್ ಆಪನ ಗಂತಡಿ ಆರ್ಟಿಫಿಷಿಯಲ್ ಇಂಟೆಲಿಜೆನ್ಸಿ ಒಂಜಿ ಡಿಪಾರ್ಟ್ಮೆಂಟ್ ಉಂಟು ಅಲ್ತ ಟೀಮ್ ದಾಗಲಿನ ಫ್ಯಾಕಲ್ಟಿನ ಅಲ್ತ ಸ್ಟೂಡೆಂಟ್ ದಾಗಲಿನ ಸೇರ್ಸಾದ ಗಂತ ಒಂಜಿ ಬಾರಿ ಪೊರ್ಲುದ ಪುಟ್ಪಂಜಿ ವ್ಯವಸ್ಥೆ ಮಲ್ಪನೆ ಒಂಜಿ ಪ್ಲಾನ್ ಮಲ್ದೈತೆ ಎನ್ನ ಏರು ಬೊಕ ಎನ್ನ ಬುಡಿದಿ ಜೋಕುಲ್ನ ಪೂರ ಫೇವರೇಟ್ ಏರು ಚಾಂಪಿಯನ್ ಕುಟ್ಟಿ ಬೊಕ್ಕನೆ ಒಂಜಿ ಪುರ್ಪುನೇರು ಒರಿಂಡ ಗಿಡ ಒಲ್ಪ ಒರಿಂಡಲ್ಲ ಬಡು ಎತ್ತು ಹಾಕುವಂತ ಕೆಪಾಸಿಟಿ ಇತ್ತೆ ಒಂದಿ ತಗೊಂಡು ಅಂಚನೆ ಸುದರ್ಶನ್ ಎಂಕಲಂಟು ಲಾಸ್ಟ್ ಇಯರ್ ಲೆಫ್ಟ್ ಜಾಕಿ ಬೊಕ ಆರು ಗಿಡನ ಬಾರಿ ಪೊರ್ಲು ಆರು ಬುಡಿ ಬಂದಾಗ ರಿಂಗ್ ಬಡು ಪಾಡೋದಿಪ್ಪೇರೆ ಕೈ ಪಾಡೋದಿಪ್ಪೇರೆ ಅವು ರಿಂಗ್ ಕಟ್ಟದು ಬಡು ತಾಂಡ ಎಂಕಲ್ನ ಏರು ಒಂಜಿ ತಾಡಿಲ ಮೋಡೆ ಒಂಜಿ ಇರ್ತದೆ ಒಕ್ಕ ಚಾಂಪಿಯನ್ ಕೊಟ್ಟಿ ಐ ಮೋಡಾಗ ಒಂಜಿ ಬಡು ಬೋಡಿ ಅರ್ಧ ಕರೆಂಟ್ ಇದನ್ನ ಬೆಲ್ಲ ಹಾಕ್ಬಿಡು ಯಾನ್ ಅದಗನೆ ತಿರ್ಗಿ ಫೋನ್ ಒಂಡೆ ತಿರ್ಗ ಆನಂದೇ ಹಾಕೊಂದಿಲ್ಲ ವೈಟ್ ಹಾಕುವೆ ಉದಯ ಕೊಟ್ಟಿನೆಲ್ಲ ಬರೋದಿತ್ತೆ ಸ್ಟಾರ್ಟಿಂಗ್ ಕುದಿತ ಟೈಮ್ ಒಂಜಿ ಸ್ಟೇಜ್ ತಿಕ್ಕನಾಗ ಯಾನ್ ಈ ಸರ್ತಿ ಬಂದಿತ್ತೆ ಈ ಸರ್ತಿ ನಂಗೆ ಫೈಟ್ ಅಂದ್ ಅಂಚನೆ ಎಲ್ಲ ಆದ್ಲಾಯ್ತು ಎಂಕಲ್ಲಾಗಲಿ ಮಸ್ತ್ ಫೈಟ್ ಇರ್ತದೆ ಐ ಬೊಕ್ಕ ಶಕ್ತಿ ಪ್ರಸಾದ ಬಾರಿ ಪಾರಸ್ ಮಾತ್ರ ಹೊಸತ್ತೊಂದು ಕಂಜಿಗೆ ತೊಟ್ಟಿದೆ. ಆತ್ಮೀಯ ವೀಕ್ಷಕರೇ ನಿಖಿಲ್ನ ಸಪೋರ್ಟ್ಗೂ ಉಡಲ್ದಿಂದಿನ ಸೊಲ್ಮೇಲು ಎಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಿಖಿಲ್ ಸಬ್ಸ್ಕ್ರೈಬ್ ಮಲ್ತನ ನನಾತ ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಕೊಂಡು ಅವೇ ಸರ್ ಇತ್ತೆ ಈರ್ ಒಂದಿತ್ತರೆ ಬೊಕ್ಕ ನಮ್ಮ ಸುದರ್ಶನರಿಗೆ ಒಂದು ಚಾನ್ಸ್ ಕೊಡ್ರೆ ಇನ್ನು ಮಸ್ತ್ ಏರುತ್ತ ಯಜಮಾನ್ರಲ್ಲಿ ಅಪ್ರಿಶಿಯೇಟ್ ಮಾಡ್ತಾರೆ ಪಂಡ ಬಲ್ಲದ ಮಲ್ಲ ಸೀನಿಯರ್ ಇವ್ರಿಗೆ ಕೊರ್ಪು ಜೇರ್ ಸೊ ಐಕ್ ಅವಲೊಂಜಿ ಕ್ರೆಡಿಟ್ ಪೋಪುಂಡು ಸರ್ ಒಂದಿತ್ತರಿತೆ ಒಂಜಿ ನಂಬರ್ 1 ಗಿಡಪನ ಇರ್ಲ ಒಂಜಿ ಇನ್ನುಂಟು ಸರ್ ಪಂಡ ಆ ಟೈಮ್ ಇಂಚ ಕೊರಿಯರ್ ಪಂಡ ಯಾನ್ ಅಕಾಡೆಮಿ ಕಲ ಟ್ರೈನಿಂಗ್ ಒಂದಿಪ್ಪಾಗ ಮಧ್ಯೆ ಮಧ್ಯೆ ಯಾನ್ ಪೋತು ಒಂದಿತ್ತೆ ಐ ಪಾರ್ನೊಂಜಿ ಶೈಲಿ ಐ ಬಲ್ ಬುಡ್ಪುರ ಹಾಕದ್ ಏತ್ ಮಲ್ಲ ಸ್ಪೀಡ್ ಬಲ್ ಐಕ ಹಾಕದ್ ನೆಕ್ ಬರೋದಿತ್ತೆ ಅವ್ರ ತೂನಾಗ ಮಕ್ಳಿ ಕೊರುಲಿ ದುಮ್ಮ ಒಂಜಿ ಜನ ಆವಿ ನಾಂಡ್ ಬೊಕ ಎಡ್ಡೆ ಉದ್ದ ಹೈಟ್ ಅದು ಎಡ್ಡೆ ಪರ್ಸನಾಲಿಟಿ ಲಾಕಿರ್ತದೆ ಅಂಚೆ ಅದು ಬೊಕ್ಕ ಇದು ನಮ್ಮ ಶಿರುವ ವಿಶ್ವನಾಥ್ ಪ್ರಭುಗಳು ಬೊಕ ಸರಪಾಡಿ ಅಪ್ಪಣ್ಣೆ ಆರಕುಳು ಬಂಡೇರು ಐ ನಂಗೆ ಆಪುಂಡೆ 100% ಆಪುಂಡು ಆಯ್ ನಮ್ಮ ಮಲ್ಪು ಬಂಡೇರು ಅಂಚಾದ ಯಾನ್ ಇಮಿಡಿಯೇಟ್ ಎಂಕಲ ಟೀಮ್ ಸೇರ್ಸೊಂಡೆ ಅಪ್ಪನಾಗ ನಕ್ಕರ ಜೇಕರ್ ಮಡಿವಾಳ್ದು ಎಂಕಲ್ನ ಮೆಂಟರ್ ಆದಿತ್ತೇವೆ ಬಂಡ ಆರು ಇಂಜುರ್ಡ್ ಇತ್ತರಡಲ್ಲ ಆರು ಎಂಕಲ್ನ ಒಟ್ಟಿಗೆ ಇತ್ತೇರು ಅಪ್ಪ ಮೊಗಲಿಗೆ ಒಂಜಿ ಕಲ್ಪರಂಚುರ್ಲ ಆಯ್ಕಾಂಡ್ ಪಂಡ ಬಲ್ಲು ಪತ್ತುನ ಆವಡು ಇತ್ತೆ ವಿಶ್ವನಾಥ್ ಪ್ರಭುಲ ಆವಡು ಜಯಕರೆ ಆವಡು ಎಂಕಲ್ ಒಟ್ಟಿಗೆ ಇಪ್ಪುನಾಗ ಅಕಲು ಹೊಸ ಜೋಕುಲು ಬತ್ತನ ಅಕಲಿ ಪೋಡೊಂದಿಜ್ಜಿ ದೇ ಬಂದಾಂಡ ಅಕಲು ಗಿಡದ ಅಭ್ಯಾಸ ಅಕಲು ಎಕ್ಸ್ಪೀರಿಯನ್ಸ್ ಅಕಲು ಶೇರ್ ಮಾಡ್ತಿದ್ದೇವೆ ಬೊಕ ಸರಪಾಡಿ ಅಪ್ಪಣ್ಣ ಲಂಚನೆ ಪಂಡ ಯಾನ ಗಿಡನಾಗ ದಾಲ ಮಿಸ್ಟಿಗಂಡ ನೆರ್ಜಿಡಲ್ಲ ಅಪ್ಪಣ್ಣೆ ನೆರೊಂದಿತ್ತೇವೆ ಆಗ್ಲಿಗೆ ಈ ಇಂಚಿನ ಗಿಡ ಅಂಚೆ ಇಂಚಿನ ಆಗಿದೆಯಾ ಬಲ್ಲಂಚಿದ ಇದೆಯಾ ಪಂಡ ನೆರ್ಪುನ ಬಂಡ ಮೋಕೆ ನೆರೊಂದಿತ್ತೇವೆ ಅಪ್ಪಂಡೆ ದೇ ಬಂಡ ಆರು ಬುಡ್ಪುನ ಎರುಕು ಹಾಕಂದ ನಿಕ್ಕ ಬಲ್ಲದಿಯ ಬೇಡ ಆಯೆ ಮಂಜ ನೀರ್ ಟಾಂಗಿದಲ್ಲಿ ಹೋಗುದು ಆಯ್ತು ನೆರೊಂದಿತ್ತೇರು ದೇವಣ್ಣ ಈ ಈಚೆ ಎಂಚಿನ ಕಲ್ಪನಿ ಅಂಚೆ ಇಂಚೆ ಗಿಡ ನೆರೊಂದಿತ್ತೇರು ಅಪ್ಪ ನೆಕ್ಸ್ಟ್ ಅವ್ರು ರಿಪೀಟ್ ಮಾಡ್ತಾ ಜನಗಳು ಆಯ್ಕೆ ಬಲ್ಲದ ಒಂದು ಬುಡ್ಪುನ ಎರುಕು ಹಾಕದೆ ಗಿಡವನ್ನ ಬರೋದಿತ್ತೇರು ಅಂಚ ಗಿಡಂಡ ಮಾತ್ರ ಹಾಪುನು ಮಗ ಗಿಡವನಗಳು ಖಾಲಿ ಬುಡ್ಪನೇರಿಗೆ ಬಟ್ಕ ಬಲ್ಲದಿವ ಮತ್ತೆ ಅವು ಬುಡ್ಪನೇರು ಕಡಿ ಬಗ ಅಲ್ಪನೆ ಒರಿಂಡ ಬುಡ್ಪನ ಅಲ್ಪನೆ ಒರಿಂಡ ಬೊಕ ಅವೇನ ಸರಿ ಮಲ್ತನ್ ಪೋರೆ ಆಪಿ ನಾಯದೇರು ಅಂಡ ಚೂರು ಒರಿಂಡ ಸರಿ ಮಲ್ತನ್ ಒಪ್ಪ ಬಲ್ಲದ ಏರು ಬುಡ್ಪನ ಅಲ್ಪನೆ ಒರಿಂಡ ಬುಡ್ಪನೇರು ಅವೇನ್ ಸರಿ ಮಲ್ತನ್ ಪೋರೆ ಆಪಿಚಿ ಅಂಚ ಅದು ಅಕಲು ಟ್ರೈನಿಂಗ್ ಆಗನೆ ಸರಿ ಮಲ್ತನ್ ಬರೋಡು ಒಂದು ಸರ್ ಈ ವರ್ಷ ಏರು ಕಟ್ಟೊಂದು ಬೈತಾರೆ ಬಾರಿ ಪುದರ್ಲ ಮಲ್ತದ ನಂದಲಿಕೆ ಇರನ್ ನೇತೃತ್ವದ ಹೊರ ಪಿರ ತಿರ್ಗುತ್ತನಾಗ ದಾರಿ ಏನು ಸರ್ ಪಂಡರಿತ್ತೆ ಆನಿಯವರ ಪಂಡಿತರು ಪುಲಿ ಕುದಲ್ದಾಗ ಬಟ್ರೆಗೆ ಅವತ್ತನ ಈ ಫಸ್ಟ್ ಏರು ಕಟ್ಟನಾಗಿತ್ತನ ಇಂದುಲ ಇತ್ತದೊಂದು ಪರಿಸ್ಥಿತಿ ದಾದ ಪಂಪರ್ ಸರ್ ಈ ವರ್ಷ ಏನೊಂದು ಇತ್ತೆ ಮಸ್ತ್ ಡಿಫರೆನ್ಸ್ ಉಂಡು ದುಂಬು ಇನ್ನ ಸುರೂಟು ಲಾಟ ನಡು ಏರು ಗಿಡದ ಕತ್ತಲಂಡ ಐಡ್ ದುಂಬು ಲೈಟ್ ದಂಡೆ ಪಗೆಲ್ಲ ಕಂಬಳ ಮಾತ್ರ ಅವನಿತ್ತಂಡು ಅವು ಕಾಂಡೆ ಸುರುವಂಡ ಮಾಯರ್ದಲೆ ಮುಗಿಯೊಂದಿತ್ತಂಡು ಬೊಕ್ಕ ಒಂಜಿ ವೇಳೆ ಮುಗಿಪರ ಆಯಿ ಪಂದಂಡ ಚೀಟಿ ಪಾರ್ದಗೆ ತಂದಿತ್ತರಿಗೆ ಐ ಬೊಕ್ಕ ಲಾಟ ಅಂದ ಸುರುವಂಡು ಐ ಬೊಕ್ಕ ಗ್ಯಾಸ್ ಲೈಟ್ ಬತ್ತಂಡು ಐ ಬೊಕ್ಕ ಟ್ಯೂಬ್ ಲೈಟ್ ಬತ್ತಂಡು ಐ ಬೊಕ್ಕ ಫ್ಲಡ್ ಲೈಟ್ ಬತ್ತಂಡು ಅಂಚನೆ ಬೆತೆ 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 ಇಂಪ್ರೂವ್ಮೆಂಟ್ ಆವ ಬತ್ತಂಡು ಕಂಪ್ಲೀಟ್ ಪೂರ ಹೊಸ ಆವಿಷ್ಕಾರ ಆವ ಬತ್ತಂಡು ಟಿವಿ ಬತ್ತಂಡು ಫಿನಿಶಿಂಗ್ ಟಿವಿ ಬತ್ತ ಇತ್ತ ಲೇಸರ್ ಬೀಮ್ ನೆಟ್ವರ್ಕ್ ಸಿಸ್ಟಮ್ ಬತ್ತದ ಸಮಸ್ಯೆನ ಪೂರ ಸಾಲ್ವ್ ಮಲ್ಪುಂಡು ಬಂದಂಡ ಇತ್ತೆ ಕಂಪ್ಲಡ್ ಇನ್ನ ಮಂಜೇಟಿ ಸ್ವಲ್ಪ ದಾರ ಸಮಸ್ಯೆ ಹೆಚ್ಚಿ ಪಂಡ ವಿನ್ನಾಯನ ಇರುವೆ ಮೆಡ್ಲ್ ಬತ್ತಂಪುಡು ಇತ್ತೆ ಇಂಚಿನ ಅಂತರ ಪಂಡ ಎನ್ನ ಒಂಜಿ ಕನಸುಂಡು ಎಂಚ ಪಂಡ ನಮ್ಮ ಗಂತಡ್ ನಮ್ಮ ಟೆಕ್ನಾಲಜಿ ಕಂತಂದಾಂಡ
ಕಮಲ 24 ಗಂಟೆ ಮುಗಿಪ್ಪರೆ ದಾಲ ಸಮಸ್ಯೆ ಬಟ್ ನಮ್ಮ ಕಮಲಾಡ್ ಒಂಜಿ 10% ಟೈಮ್ ವೇಸ್ಟ್ ಆಪುನ ಗಂತಡಿ ಇದೇ ಪಾಲ್ದಾಗ ಸಮಾಂಡ ಬೊಕೊಂಜಿ ಪಾಲ್ದಾಗ ಸಮಾಪುಜಿ ಬೊಕೊಂಜಿ ಪಾಲ್ದಾಗ ಸಮಾಂಡ ಆಕಡೆ ಸಮಾಪುಜಿ ಅಂಚಾದಿಪ್ಪನಾಗ ದುಂಪು ಓಪುನು ಇವರು ಅಂಚ ಮಸ್ತ್ ಸಮಸ್ಯೆ ಆಪುನು ಏನೊಂಜಿ ಕನಸುಂಡು ಈ ಕಮಲ ಸಮಿತಿದೊಟ್ಟಿಗೆ ಎನ್ನ ಇಂಡಿವಿಜುವಲ್ ಆದ ಏನೊಂಜಿ ಒಂಜಿ ಕೊಡುಗೆಗಳು ಒಂದುಲ್ಲ ಎಂಚ ಬಂದಾಂಡ ಎಂಕಲ್ಲ MIT ದ ಆರ್ಟಿಫಿಷಿಯಲ್ ಇಂಟೆಲಿಜೆನ್ಸಿ ಒಂಜಿ ಡಿಪಾರ್ಟ್ಮೆಂಟ್ ಉಂಟು ಅಲ್ತ ಟೀಮ್ ದಾಗ್ಲೇನ ಕಲ ಫ್ಯಾಕಲ್ಟಿನ ಅಲ್ತ ಸ್ಟೂಡೆಂಟ್ ಗಳನ್ನ ಸೇರ್ಸಾದ ಗಂತ ಒಂಜಿ ಬಾರಿ ಪೊರ್ಲುದ ಬುಟ್ ಒಂಜಿ ವ್ಯವಸ್ಥೆ ಮಲ್ಪರ ಒಂಜಿ ಪ್ಲಾನ್ ಮಲ್ದೈತೆ ಐತ ಬೇಲೆ ಅವನುಂಡು ಅವತ್ತು ಇತ್ತೆ ಇನಿಷಿಯಲ್ ಸ್ಟೇಜ್ ಎಂಚ ಅಂತ ಬನಾರ ಆಪಿಜಿ ಅವತ್ತು ಒಂಜಿ 2-3 ಮೀಟಿಂಗ್ ಮಲ್ತಾ ಅವು ಪಾಸಿಬಿಲಿಟೀಸ್ ಎಂಚಿನ ಓಡೈಕ್ ಎಂಚಿನ ಮಲ್ಪರ ಅವು ಪಂಡ ಐತೆ ಕುದಿ ಟೈಮ್ ಉಡು ಅವೇನೊಂಜಿ ಎಂಕಲ್ನ ಇಯರ್ಲೆಗೆ ಅವರ ಪಾಡ್ ತೋರೆ ಉಂಡು ಒಬ್ಬರ ಆಂಡ ಅಂದ ಪಂಡ ಐತೆ ಇನಿಷಿಯಲ್ ಸ್ಟೇಜ್ ಉಂಡವು ಅವು ಪಂಡ ಒಂಜಿ ಎಲೆಡಮ್ಮ ನಮ್ಮೊಂದ ಬೆತೆ ನಮ್ಮೊಂದ ಸೆನ್ಸರ್ ಒಂಜಿ ಇಂಚ ಮಲ್ಪೊಲಿಯ ಇಂಚ ಮಲ್ಪಡಾವ ಅಂತ ಪುರ ತೋಂದುಲ್ಲ ಎಂಕುಲು ಅಂಚಾದ ನಾವ್ 3-4 ತಿಂಗಳ ಕಂಬ್ಲಡ್ದುಲ ಮಲ್ಪೊಂದು ಉಲ್ಲ ಮಲ್ತದ ಒಂಜಿ ಪ್ರಾಯೋಗಿಕ ಕಂಬ್ಲಡ್ ಇಜಿದ ಕುದಿಟ್ ಅವೇನ ಒಂಜಿ ಕುದಿಟ್ ಆಪುಜವು 2-3 ಕುದಿಟ್ ಅವೇನು ಪಾರ್ದ್ ಆಪುಣ ತೋಂಡೆ ಬಂದ ಟೈಮ್ ವೇಸ್ಟ್ ಆಪುಣ ಗಂತಡೆ ಗಂತದ ಟೈಮ್ ನಮ್ಮ ಮಿನಿ ಸೇವ್ ಮಲ್ತಂದಾಂಡ ನಂಗೆ ಕಂಬ್ಲನ್ 24 ಗಂಟೆ ಎಲ್ಲ ಬುಡ್ಚಿ ನಂಗೆ ಒಂಜಿ 17 ಗಂಟೆ ಪುಲ್ಯ ಹೊಡೆದು ಮೇಲೆ ಮುಗಿತದ ಈ ವರ್ಷ ಉಳ್ಳರತ ಮಸ್ತ್ ಇರು ಬರ್ತದೆ ನಂದಲ್ಲಿ ಕಿತ್ತಲ ಉಂಟು ಐಟಿ ಇರ್ನ ಫೇವ್ರೇಟ್ ಇರು ಅಂತ ಪನ್ಪನಾಂಡ ಎನ್ನ ಏರು ಬೊಕ ಎನ್ನ ಬುಡಿದಿ ಜೋಗುಲ ಪೂರ ಫೇವ್ರೇಟ್ ಏರು ಚಾಂಪಿಯನ್ ಚಾಂಪಿಯನ್ ಕುಟ್ಟಿ ಅವು ಕಟ್ಟಿನ ಸುರುತ ಕಂಪ್ಲೇಂಟ್ ಮೆಟ್ ಮಾಡ್ತಾನೆ ಅಂದ್ ಅಂಚಾದ ಅವು ಫೇವ್ರೇಟ್ ಅವು ಜೋರ್ ಲಂಚನೆ ಜೋರ್ ಲಂಚನೆ ಬೊಕ ಮೆಟ್ಲ್ ಮಲ್ದಟ ಪಡಿತೆ ಏಜ್ ಆಂಡ್ ಎಂಕುಲು ಆಂಡಲ ಅವೇನ್ ಗಿಡ ಒಂದಿಲ್ಲ ಏಜ್ ಮಟ್ಟ ಬಾರಿ ಏಜ್ ಇಲ್ಲ ಮಿಡ್ಲಿ ಏಜ್ ಎಡ್ಲು ಆ ಮಿಡ್ಲಿ ಐತೆ ಕುಟ್ಟಿನ ಏಜ್ ದ ಏರ್ಲು ಅಡ್ಡ ಬಲ ಎರಡು ಕಣ ಬಲ ಎರಡು ಇಪ್ಪುರ ಪಾರೊಂದಿಲ್ಲ ಐಟಿ ಪೋಡೊಂದುಂಡು ಅಂಚ ಡ್ಯಾಮಂಡ್ ಏರು ಏಜ್ ಆಯ್ನಕ್ಕನೆ ಒಂಚ ಅರ್ಗಂಡ್ ಕಟ್ಟೋನ್ ಜಾಸ್ತಿ ಐಕ್ ಬೋಡಾದ್ ದುಂಬುದಕುಲು ಕಂಟ್ರೋಲ್ ಮಲ್ಪರೆ ಆಪುಜಿ ಪಂಡ್ ನಮ್ಮಲ್ಲಂಚನೆ ಪ್ರಾಯದಗುಲ್ಲ ಅಂಡ ಇಂಚ ಅರ್ಗಂಡ್ ಇಲ್ಲ ಕಟ್ಟದ ಅಂಚನೆ ಒಂತ ಎರ್ಲು ಅಂಚನೆ ತೋಜು ನಿಂಕ ಅಂಚ ಬಾರಿ ಪೋಖ್ರಿ ಅಸ್ಲಿತ್ತೆ ಅಂಡ ಪಾರುಂಡು ಎಂಕವೇನು ಅಡ್ಡ ಬಲೆ ಕನ ಬಲೆ ಕೊರ್ರೆ ಮನಸ್ಸಿಜ್ಜಿ ಅಂಚಾದ್ ಅವೇನು ಯಾನ್ ಬಲ್ಲುಡೇ ಕಟ್ಟೋದಿಲ್ಲ ಪೋಯ್ಸರ್ತಿ ಇನ್ನ ಥ್ರೋಟ್ ಕುದಿಟ್ಟು ಎಂಕಲ್ಲ 5 ಕುದಿಟ್ಲ ಆ ಟೈಮ್ ಕಂಬ್ಲ ಕೂಟದ ವಾಯರ್ಲ ಬರ್ದಿಜ ಬೆಂಗಳೂರದ ಕಂಬ್ಲ ಇಡ್ಲ ಟಾಪ್ ಟೈಮಿಂಗ್ ಅವೇ ಇತ್ತು ಕೈ ಎಂಕ್ ಎಂಚಂದ ಉಂಡ ಈ ಕಟ್ಟದಿನ ಕುಡಂಜಿ ಏರು ಒಂಜಿ ಜೆಪ್ಪನ ಸ್ವಭಾವದ ಏರು ಪಂಡ ಏಪ ಜೆಪ್ಪುಂಡು ಬಂದ್ರೆ ಅಪ್ಪಿ ಗಂತಡು ಬಿನ್ನೊಟ್ಟು ಗುಟ್ಟಿ ಎಲ್ಯ ಗುಟ್ಟಿ ಅಂಡೆ ಅವು ಐಕಲ ಎಂಕಲ ಮೋಡ ನಗರಿಗೆಲ್ಲ ಬೆಂಗಳೂರು ಸಾಲು ಬೋರ್ಡು ಸಾಲು ಬೋರ್ನಾಗ ಎಂಕೊಂಜಿ ಬಾರಿ ಮಲ್ಲಂಜಿ ಸಮಸ್ಯೆ ಆದಿತ್ತಲ್ಲ ಆ ದಿನ ದೇವಂದಾಂಡ ಓವೇನು ಬುಡ್ಕೊಂಡು ಒಂದು ಟೈಮಿಂಗ್ ಚಾಂಪಿಯನ್ ಗುಟ್ನಾಗ ಎಂಟು ಟೈಮಿಂಗ್ ಇತ್ತಡು ಮೋಡದ ಕುಲು ಎವರೇಜ್ ಪಾರ್ದ ಅವು ಸಾಲುಗ್ ಸೆಮಿಕ್ ಸಾಲಗ್ ಪೂರ್ನ ಎರುಕು ಆ ಟೈಮಿಂಗ್ ಐಕ್ ಬಿಟ್ಕೊರಲಿ ಅವು ಐಕಲ್ ಮೋಡದ ಹಾಕುವ ಪಂಡದ್ ಬೊಕ ಓಲ್ಲ ಮಿನಿ ಜೆತ್ತುಂಡ ಪಂಡ ಎಂಕಲ್ನ ಎಲ್ಯ ಕುಟ್ಟಿ ಫ್ಲಾಗ್ ದೇರ್ಪುನ ಬರ್ತದೆ ಜೆತ್ತುಂಡ ಎಂಕಲ್ ಮುತ್ತುರ್ದು 450 ಕಿಲೋಮೀಟರ್ ಬೆಂಗಳೂರು ಬೋದ್ಲ ಕಾಲಿಗೈಡ್ ಬರ್ಡ ಉದ್ದೇಶ ಮೋಡನಗಲೆ ಬುಡ್ಕೋದ್ನಿ ಕುಟ್ಟಿನಗಲೇನೆ ಉಂತಾನೆ ಇಂದಾಂಡ ಕುಟ್ಟಿನಗಲೇನೆ ಮಲ್ಪೊಂದಿರ್ತದೆ ದುಮ್ಮಲ್ ಬರೆತ್ತಂಡ ಅಂಡೆ ಐವಕ ಮೋಡನಗಲು ಫಸ್ಟ್ ಮೆಡಲ್ ಮಲ್ತಾ ರಿಗ್ರೆಟ್ ಜಿಂಕ್ ದಯ ಬಂದಾಂಡ ಹೂ ಬುಡ್ಕೊಂಡ ಎಂಕಲ್ಲ ಏನು ಪಾರ್ದ ಗಿಡನ ಎಂಕಲ್ಲ ಜೋರುಲ್ಲಿ 3 ವರ್ಷ ಗಿಡದ ಈತ ಎಡ್ಡೆ ಅನುಭವ ಆಗ್ತಂಡ ಅವು ಪಕ್ಕನೆ ಒಂಜಿ ಬುಡ್ಪುನೇರು ಒರಿಂಡ ಗಿಡ ಒಲ್ಪ ಒರಿಂಡಲ್ಲ ಬಡು ಎತ್ತದ ಹಾಕುವಂತ ಕೆಪಾಸಿಟಿ ಇತ್ತೆ ಒಂದಿ ತಗೊಂಡು ಅಂಚಿನ ಸುದರ್ಶನ್ ಎಂಕಲ್ಲ ಲಾಸ್ಟ್ ಲೆಫ್ಟ್ ಜಾಕಿ ಬೊಕ 6 ಗಿಡನ ಬಾರಿ ಪೊರ್ಲು 6 ಯಾನ್ ಇತ್ತೆ ಪೋಯ್ಸತ್ತಿ ಇತ್ತೆ ಇನ್ನಿಲ್ಲ ಬತ್ತಿತ್ತರ 2 ಬಂತೆ 6 ಗಿಡವನ್ನ ಇಟ್ಟು ಚೂರ್ ಚೇಂಜಸ್ ಮಲ್ಪರಂಡು ಯಾನ್ ಮಲ್ಪವೇನ್ ಎಂಚಂದ ಅವು ಮಲ್ತಿರ್ನಂಡ ಒಂದಿತ್ತನ್ನ ಅಕ್ಕನೆ ಅರ್ಲ ಗಿಡವೇ ಅಂದ ಸರ್ ಪೋಯ್ಸರ್ತಿದ ಸೀಸನ್ ಪಾತೆರ್ನ ಪಂಡ ವೇಣೂರ್ ಮುಡ್ಕೊಡಿದ ಕಾಟಿ ಬುಕ್ಕ ನಂದಳಿಕೆದ ಮೋಡೆ ಒಂಜಿ ನಾಯಿ ಬುಕ್ಕ ಈಗ ಆಲ್ಮೋಸ್ಟ್ ಅನ್ಬಿಟೇಬಲ್ ಆಯ್ತು ಸರ್ ಐತ ಬಗ್ಗೆ ಪನ್ಪುನಂಡ ಅಂದ ನಾವು ಬಾರಿ ತಾಳಮೇಳ ಎರ್ಲು ಬರುವ ಎರ್ಲುಲ ಇಂಚ ಬಂಡ ಯೊತೆ ಪಾರ್ನ ಇರುವ ಅವಡು ಐಕ್ ಜೊತೆ ಏನ ಇರು ಐಕ್ ಸ್ಟೆಪ್ ತಾಳಮೇಳ ಆಯ್ಜಿ ಬಂದಾಂಡ ಅವು ಪಾರೋ ಒಂಜಿ ಎವರೇಜ್ ಪಾರೋ ಒಂದು ಇಂಚಾದ್ರ ಮಂಡ ಲಕ್ಕುನಲ್ಲ ಒಂಜೇ ಸ್ಪೀಡ್ ಲಕ್ಕುವ ಮಧ್ಯಡ್ಲ ಒಂಜೇ ಸ್ಪೀಡ್ ಪಾರುವ
ಫಿನಿಶಿಂಗ್ ಮಲ್ಲ ಫಿನಿಶಿಂಗ್ ಮಲ್ಪ ರಡ್ಡಿ ಏರ್ಲ ಅಂಚಾದ ಎಂಕಲ್ಲ ಏರ್ಲು ಲಕ್ಕದ ಚೂರ್ ಮೆಲ್ಲ ಎಂಕಲ್ಲ ಏನೇ ಕಲ್ತಿ ಅಂಡಲ್ಲ ಗಿಡವನ ಏನ ಕಲ್ತಿ ಬುಡ್ಪನ ಕಲ್ತಿ ಆಪಡ್ ಸರ್ತಿ ಎಂಚಿನ ಕಲ್ತಿ ಅಂಡ ಈ ಸತಿ ಒಂಜಿ ಮಿಯಾರ್ದ ಕಂಪ್ಲೇಂಟ್ ಎಂಕಲ್ಲ ಮೋಡೆ ಅಲ್ಲೇ ಉಂಟು ಪಂಡ ಕಾಟಿ ಲಗದಾತನ ಮೋಡೆ ಲಗದಿ ಐ ಗೊತ್ತಿರ್ತಿ ಎಚ್ಚರಿಕೆ ಇರ್ತಜಿ ಆ ಪೊರ್ತುಲ್ಲ ಏರು ದಂಡೆ ಬೂರ್ನೇರು ಸಾಧಾರಣ ಬ್ಯಾಲೆನ್ಸ್ ಮಲ್ತೊಂದು ಬರ್ತದ 4 ಸ್ಟೆಪ್ ಹಾಲಾದ್ಲ ಬೊಕ ಎಂಕಲ್ ಫಿನಿಶಿಂಗ್ ಹಾಕ್ಯವೇನು ಲೆಮನ್ ಫಿನಿಶಿಂಗ್ ಎನ್ನ ಇರ್ತಾತ್ ಕಾಟಿನ ಮೋಡನಾತ್ ಮಲ್ಲ ಫಿನಿಶಿಂಗ್ ಇತ್ತಿನ ಕೂಟರ ವಾಯ್ ಇರ್ತಲ್ಲ ಇಚ್ಚಿ ಅಂಚಾದ ಎಂಕುಲು ಅನ್ಬೀಟನ ಲಾಸ್ಟ್ ಅಂಚಾಂಡ್ ಮಗ ಮಲಮಲ್ಲ ಕರೆಕ್ಟ್ ಎಂಕ್ಲೆ ಪ್ಲಸ್ 144 ಮೀಟರ್ ಇತ್ತಿನ ಕರೆಕ್ಟ್ ಎಂಕುಲು ಸೋದಿನ ಇಚ್ಚಿ ಲಾಂಗೆಸ್ಟ್ ಇತ್ತಿನ ಅಂದ ಫಿನಿಶಿಂಗ್ ಮಲ್ಪನ ಎರ್ಲಿಗೆ ಅವು ಎಡ್ಡೆ ಅಂಚಾಂಡ್ ಅಂದ ಇತ್ತೆ ಪೋಯ್ ಸರ್ತಿ ಕಂಬಳ ಬಗ್ಗೆನೆ ಪನ್ಪುನಂಡ ಇತ್ತೆ ಉಳೋ ಒಂಜಿ ಕಡೆ ರಡ್ಡು ಸರ್ತಿ ನಂದಳಿಕೆ ಬೊಕ್ಕ ಕೊಳಕ್ಕೆ ಇಂದದು ಸಮಸಮಾನ ಮೂಜಿ ಸರ್ತಿ ನಂದಳಿಕೆ ಪಾಸ್ ಇದೊಂದು ಎರುತ್ತ ಯಜಮಾನ್ರದ್ದು ಸಮಸಮಾನಾಗ ಎಂಚಾಪಡು ಸರಿ ಪಂಡ ನಾನೊಂದು ಒಂಜಿ ಗಂಟೆ ಕಾಪಾಡುಂದ ಅಪ್ಪುಂಡ ನಾನೊಂದು ಎಕ್ಸೈಟ್ಮೆಂಟ್ ನಾಳೆ ಜೋಶ್ ಜಾಸ್ತಿ ಬರ್ಪುಂಡ ಅಂದ್ ದಯಮಂಡ ಸಮಸಮಾನಗ ಯಾನ್ ಸುರೂಟ್ ಏನ ಮಲ್ಪುಂಡ ಪಂಡ ಎಡ್ಡೆ ಕ್ಲೀನ್ ಮೊಬೈಲ್ ಇತ್ನಾಗಲಿಡ ಈಜಿಂದ ರತ್ನಾಗರ ಸೇವೆದ ಪೋದು ತೂಪುನು ಪಂಡ ಎನ್ನ ಏರು ಓಲ್ ಫಾಲ್ಟ್ ಅಂಡ್ ಅಂಡೆ ಅವಾಗ ನೆಕ್ಸ್ಟ್ ಟೈಮ್ ಗಿಡವನ್ನ ಎಲ್ಲ ತಪ್ಪಿಪವನು ಅಂದ ಮಾರೆ ಮೂಲಿ ಪಂಡ ಸುರುಟು ಕೊಳಕೆ ಸಲಡ್ ಬಣ್ಣಗ ರಡ್ನೇ ಸರ್ತಿ ಆಯ್ ಒಂಜಿ ಬಡುಪಾಡು ಎಂದ ಅಂಟ ಬೇಗ ಒಂದಿದ್ರೆ ಬಡುಪಾಡು ಎಂದ ಅಂಟ ಎಂಕಲ ಏರು ಪಾಸ್ ಆತು ಚೂರು ಅಂಗ್ಲ ಅವ್ರನ್ನ ಚೂರು ಲೇಟ್ ಮಾಡ್ತೇರು ಅಂಚ ನೆಕ್ಸ್ಟ್ ಬೇಗನೆ ಬಡುಗೆತ್ತೇರು 20 ನಂದರಿಗೆ ಪೋಡುದು ಮೇಲೆ ಬಡುಗೆತ್ತು ಹಾಕದ ಅಂತಾನೆ ಎಂಕಲ ಏರು ಪಾಸ್ ಅಂಟ ಆತೇಪ್ ನೈಟ್ ಪಂಡ ಈ ಕೊಳಕದ ಇರ್ಲುಲ ಎನ್ನ ಇರ್ಲುಲ ಸೇಮ್ ಸ್ಪೀಡ್ ದೇ ಇರಲು ಮರಿ ಪಾರ್ವಾಯಿ ಕುಲ್ಲ ಯಾನ ಅನ್ನ ಅಕಲ್ನ ಉದಯ ಕೊಟ್ಟಿನೆಲ್ಲ ಬರೋದಿತ್ತೆ ಸ್ಟಾರ್ಟಿಂಗ್ ಕುದಿತ ಟೈಮ್ ಒಂಜಿ ಸ್ಟೇಜ್ ತಿಕ್ಕನಾಗ ಯಾನ್ ಈ ಸರ್ತಿ ಬಂದಿತ್ತೆ ಈ ಸರ್ತಿ ನಂಗೆ ಫೈಟ್ ಅಂದ್ ಅಂಚನೆ ಎಲ್ಲ ಆದ್ಲ ಇತ್ತು ಎಂಕಲ್ಲಾಗಲಿ ಮಸ್ತ್ ಫೈಟ್ ಇತ್ತದ ಐ ಬೊಕ್ಕ ಶಕ್ತಿ ಪ್ರಸಾದ ಬಾರಿ ಪಾರದ್ ಮಾತ್ರ ಪೊಸತ್ತೊಂಜಿ ಕಂಜಿಗೆ ತೊಂಡಿದೆ ಅವಲ ಈ ಸರ್ತಿ ಬಾರಿ ಪೊಯ್ ಸರ್ತಿ ಕಡೆ ತಗೊಂಬ ಲೈಕ್ ಪಾರದ ಅಂದ ಸರಿ ಮೆಟ್ಲವನ್ನೇ ಬರೋದುಂಟ ಸರ್ ಸಪೋಸ್ ಇನ್ ಕೇಸ್ ಒಳ್ಳೆ ಮೆಟ್ಲ ಆಯ್ಜಂಡ ನೆಕ್ಸ್ಟ್ ಕಂಬಳಕ್ಕೆ ಎಂಚ ಇಂಪ್ರೂವ್ಮೆಂಟ್ ಮಲ್ಪಂಡ್ ಅವು ಪೂರ ಎಂಚ ಮಲ್ಪರ್ ಸರ್ ಅವು ಎಂಕುಲು ಎಂಚ ಬಂದಂಡ ಒಂಜಿ ಸೋತುಂಡ ಅವು ಎಂಚ ಸೋತುನು ಬಂದ ಎಂಕೊಂಜಿ ಕುಲೊಂದು ಎಂಕುಲು ಪೂರ ಅನಾಲಿಸಿಸ್ ಮಲ್ಪ ಕುಲೊಂದು ಬುಡ್ಪುನಗ ಕುಲ್ಪಾದ್ ಗಿಡನಗ ಕುಲ್ಪಾದ್ ಅವೇನು ಒಲ್ಪ ಹಾಲ್ ತಪ್ತುಂಡು ನಮ್ಮ ಅವೇನು ಸರಿ ಮಲ್ತ ಮೊಡ ನೆಕ್ಸ್ಟ್ ಕಂಬಳ ಮೆಟ್ ಮಲ್ಪರೆ ಹಾಪುಡು ಪಂಡ ಎರುಪಾರೋಡು ಎರುಪಾರಣ ಮಲ್ಪರೆ ಹಾಪುಂಡು ಬರ್ಪಿ ಸರ್ತಿದ ಕಂಬಳಕ್ಕೆ ದಾಯ್ತ ಪ್ಲಾನ್ ಸರ್ ಪಂಡೈತೆ ಬರ್ಸಂಡ್ ಎಲ್ಲ ಪೊರ್ಲು ತಾಂಕದಿತ್ತ ಇತ್ತೆ ದತ್ತೊಂದುಲ್ಲ ಗಿಡವನಕುಲ್ಲ ಫಿಟ್ ಉಲ್ಲೇರು ದಯಪಂಡ ಪೋಯ್ ಸರ್ತಿ ಗಿಡವನಕುಲು ಒಂಜಿ ಪೊರಿ ದಪ್ಪ ಸೋತೊಂದಿತ್ತೇರು ಯಾನಗಲೇನು ಪುಣಿಟ್ಗುಲು ಅಬ್ಸರ್ವ್ ಮಾಡ್ದವಲ್ಲೆ ಇತ್ತೆ ಸಾಧಾರಣ ಒಂಜಿ ಕಂಟಿನ್ಯೂಸ್ ಒಂಜಿ ಅರ್ಧ ಗಂಟೆ 3/4 ಗಂಟೆ ದತ್ತೇಡಲ್ಲ ಅಕುಲು ಇರುವೆಲ್ಲ ದಾಲ ಸೋತೊಂದಿಜ್ಜೇರು ಅಕುಲು ಆರಾಮ ಉಲ್ಲಾಸಲೇ ಉಳ್ಳೇದು ಅಕುಲು ಗಿಡವನಕುಲ್ಲ ಅಂಚದಿಪ್ನಾಗ ಈ ಸರ್ತಿ ಅಕುಲ್ಲ ಅಕಲ್ನ ಫಿಟ್ನೆಸ್ ಅನ್ನು ಕರೆಕ್ಟ್ ದಿವೊಂದೇರು ಬೊಕ ದೇವ್ರದೇಟ್ ಎನ್ನ ರಡ್ಡು ಗಿಡವನಕ್ಲೆಲ್ಲ ಒಂಜಿ ದುರಭ್ಯಾಸ ಇಜ್ಜಿ ಅಂಚಾದ್ ಎಂಕ ಕಡೆ ಏಪಲ ಒಪ್ಸೆ ನಾನು ಒಂಜಿ ಕಂಬಳ ನಮ್ಮ ಸೋತಡಲ್ಲ ಎರಡು ನೆಕ್ಸ್ಟ್ ಟೈಮ್ ಅಕುಲು ಹಾಕದ ಮಿತ್ ಮಲ್ಪೇರು ಧೈರ್ಯ ಉಂಟು ಬರ್ಪಿ ಸರ್ತಿಲ್ಲ ಬಳ್ಳದ ಮಲ್ಲ ವಿಭಾಗ ಸ್ಪರ್ಧೆ ಮಲ್ಪನ ಬಲ್ಲ ಮಲ್ಲೆಟ್ ಸ್ಪರ್ಧೆ ಮಲ್ಪನೆಟ್ ಉಲ್ಲ ಮುಜ್ಜೊತೆ ಉಂಡು ಮುಜ್ಜೊತೆ ಕೊನಪುನು ಬೊಕ್ಕ ಬ್ಲಡ್ ಬಲ್ಲದ ಮಲ್ಲೆಟ್ ಬೊಕ್ಕ ಒಂಜಿ ನಾಯರದ ಮಲ್ಲೆಟ್ಲ ದೇವಲಿ ತೂವರುಂಡು ಅಂದ್ ಈರ್ನ ಪುದ್ದಡು ನಾಯರದ ಮಲ್ಲೆಟ್ ನಾಯರದ ಇಲ್ಲಿ ಡೆಂಚ ಮೆಟ್ಲ ನಾಯರದ ಮಲ್ಲೆಟ್ಲ ನಾಯರದ ಮಲ್ಲೆಟ್ ಪುತ್ತೂರ್ಲ ಮೆಟ್ಲ ಮಲ್ಲೆ ಈರ್ನ ಪುದ್ದಡು ಎನ್ನ ಪುದ್ದಡೆ ಆತಂದು ಬೊಕ್ಕ ಅಂಚ ಕೆಲವೊಂದು ಕಿಲೋ ಮೆಟ್ಲ ಆತನ ನಾಯರದ ಮಲ್ಲೆಟ್ಲ ನನ್ನ ತುಂಬ ಅಡ್ಡಪಲ ಐಟಿ ಮೀನ್ ಇರೋದಲ್ಲ ಮಲ್ಪನ ಪ್ಲಾನ್ ಉಂಟ ಸರ್ ಪಂಡರಿತ್ತೆ ಈರ್ನ ಕುಟ್ಟಿಗೆ ವಿತ್ ಅವೇ ಈ ಸರ್ತಿ ಒಂಜಿ ಕುಟ್ಟಿನ ಬಲ್ಲೆಡೆ ದೀಪೆ ಪಕ್ಕನೆ ಅವು ಕಮ್ಮಿ ಮಲ್ತಂಡ ಕಮ್ಮಿ ಮಲ್ದಿಜೆವು ಕಮ್ಮಿ ಮಲ್ತಂಡ ನೆಕ್ಸ್ಟ್ ಅಡ್ಡ ಬಲ ಇದ್ದ ಕಣ ಬಲ ಇದ್ದಿದ್ದು ಒಂಜಿ 3 ಸುತ್ತು ಗಿಡ ಹೊಡೆದುಂಟು ಪಾಂಡುನ ಗಿಡ ಹೊಡೆದಿತ್ತಂಡೆ ಅಂಡ ಪಾಂಡುನ ಈ ಏಜ್ ನನ್ನ ಗಿಡವನ್ನ ಸರಿ ಎತ್ತ ಬಂದ್ ನನ್ನ ಪಾಂಡುನ ಗಿಡ ಹೋಚಿ ಒಂಜಿ ಕುದಿಟ್ಟು ಒಂಜಿ ಇಂಚಿನ ಪದ ಹೋಪೆ ಎಂಚ ಬಂದ ಲಾರಿಡ್ ಬಂಡೆಂಗಲ್ಲ ರಡ್ಡು ಮಲ್ಮಲ್ಲ ಲಾರಿ ಪಿದಾಡುವ ಮೊಲ್ದುಡ್ದು ಪೋನಾಗ ಖಾಲಿ ಇಪ್ಪುಂಡು ಐಗ ಟೂರ್ ಪೋಯಿನಕ ಮಿಯರ್ಲೆದ ಹೋಗುನು ಅವಾಗ ಗಿಡ ಅಂತ ಒಂಜಿ 2 ಸತ್ತು ಗಿಡವಲಿಂದ ಬಂಡ ಪಾಪದ ಪಾಂಡು ಹೋಗಣ್ಣ ಬಂಡ ಪಾಂಡುನು ಗಿಡದ ಬೊಕ್ಕೊಂಜಿ ಗಿಡವನ ಇರುನೆ ಪುಂಡ ಆತ್ಮಲ್ಲ ಸ್ಪೀಡ್ ಆಪುಜಿ ಆಯ್ಕ ಒಂಜಿ ಪಾಂಡಕ್ಕಲ್ಲ ಆಪುಂಡು ಅಂಚ ಪಾಂಡುನು ಗಿಡನಾಗ ಬೊಕ್ಕೊಂಜಿ ಬುಡ್ಪುನ ಇರುನು ನಮ್ಮ ಕಟ್ಟಿ ಅಂದ ಮೋಡದಂಚಿನ ಇರ್ಕೊಂಡು ಮಲ್ಲ ಸ್ಪೀಡ್ ಪಾರಂಡ ಪಾಂಡುಗ ಆಪುಜಿ ಒಂದ್ ಪೋಡಿ ಉಂಡೆಕ್ ಅಂಚ ಅದು ಪಾಂಡುನು ಗಿಡನಾಗ ಕುಡಜಿ ಗಿಡವನ ಇರುನೆ ಕಟ್ಟುನೆಗೆ ಅವ ಮೆಲ್ಲ ಬರೋಣದೆ ಪಾಂಡ ಅಂಚ
ಸರ್ ಕಂಬಳ ತಂದೆ ಶ್ರೀಕಾಂತ ಭಟ್ರನ ಹಾಬಿದಾಯ್ತು ಸರ್ ದಾಯ್ತು ಉಂಡು ಕಂಬಳ ತಂದೆ ಇಂಕೆಲ್ಲ ಹೋಟೆಲ್ ಬಿಸ್ನೆಸ್ ಪೂರ ಉಂಟು ಮೂಲು ಬೊಕ್ಕ ಕೃಷಿ ಬಂಡೆ ಇಂಕ ಬಾರಿ ಮೋಕೆ ಎರಡು ಮಸ್ತ್ ನಮ್ಮಂದು ಫ್ರೂಟ್ಸ್ ಎಸ್ಕಾಟಿಕ್ ಫ್ರೂಟ್ಸ್ ಪೂರ ಮಸ್ತ್ ಉಂಟು ತೋಟ ಬತ್ತದ ಸಜಿಪವೆ ಇಂಚೆ ಬಂದ ಮೇನ್ ಬೆಳೆ ಬಜ್ಜಿ ತಾರೈ ಕಾಳುಮೆಣಸು ಮೂಜೆ ಮೇನ್ ಬೆಳೆ ತೊಟ್ಟು ಪುರಾ ನಮ್ಮಂದು ಫ್ರೂಟ್ಸ್ ನಾಡ್ತೆ ಮಸ್ತ್ ನಮ್ಮಂದು ಕುಕ್ಕುದ ಸಾಧಾರಣ 10-25 ನಮ್ಮಂದ ತಳಿ ಉಂಡು ಗುಜ್ಜಿದ 10-25 ನಮ್ಮಂದ ತಳಿ ಉಂಡು ಅಂಚ ಬೇತೆ ಉಂಡ ರಾಂಬುಟರ್ ಉಂಡು ಬೊಕ್ಕ ಇರ್ನ ಚೆರಿ ಉಂಡು ಲಿಚ್ಚಿ ಉಂಡು ಡ್ರ್ಯಾಗನ್ ಫ್ರೂಟ್ ಉಂಡು ಒಂಜಿ ಅಂಚ ಒಂಜಿ ಪೂರ ನಡೆದ ಅಂಚ ಪೂರ ನಮ್ಮಲ್ಲಿ ಉಂಡು ಹೂ ಇಜ್ಜಿಂದ ಕಂಬಳ ಬೇಸಿಕ್ ಫೆಸಿಲಿಟಿ ಅಂತ ಕೊರತೆ ಉಂಟು ಖಂಡಿತ ಟಾಯ್ಲೆಟ್ ಇಜ್ಜಿ ಶುದ್ಧ ಕುಡಿಯುವ ನೀರು ಐತ ಬಗ್ಗೆ ಒಂಜಿ ಈರೊಂಜಿ ಇರುತ್ತೆ ಯಜಮಾನ್ರ ಆಯ್ತ ಬಂದ್ಬಾರ ಸರ್ ಖಂಡಿತ ಬೋಡು ದಯ ಬಂದಾಂಡ ನೀರು ನಿರೇಲು ಬೊಕ್ಕ ಶೌಚ ಒಂದು ಮೂಜಿ ಇಪ್ಪೊಡೆ ದಯವಂದಂಡ ಇದ್ದ 24 ಗಂಟೆ ಕಂಬಳ ಮುಗಿಂಡ ಓಕೆ ಐದ್ಲ ಜಾಸ್ತಿ ಪೋಂದಂಡ ಟಾಯ್ಲೆಟ್ ವ್ಯವಸ್ಥೆ ಪೂರ ಇಜ್ಜಿಂದಂಡ ಕೆಲವರು ಮಸ್ತ್ ಭಂಗ ಆಪಡು ಹೊಸತ್ ಈರ್ನ ಎಜುಕೇಟೆಡ್ ನಗಳು ಕಂಬಳ ಬಂದಾಗ ಅವ್ರು ಶೌಚಾಲಯ ಪೂರ ಸರಿ ಇಜ್ಜಿಂದಂಡ ಬರಿ ಭಂಗ ಜನ ಕಮ್ಮಿ ಬರ್ಬೇಕು ಐ ಬೊಕ್ಕ ಈರ್ನ ನೀರ್ದ ವ್ಯವಸ್ಥೆ ನೀರು ಮೇನ್ ಎರ್ಲೆಗಾವಡು ಮನುಷ್ಯರಿಗಾವಡು ನಮ್ಮನಿ ಬಾಟ್ಲಿದ ಎಂಕುಲ್ ಪುರ ಬಾಟ್ಲಿ ನೀರು ಬತ್ತ ಬೈಲದ ನೋಪ ಅವು ಅಂಚೆ ಪರವಲ್ಲಿ ಅಲ್ತ ನೀರ್ನಾಗ ಪರ್ಪಣಂಚಿತನ ಬೈಲ ಪರ್ಪಣಂಚಿತನ ವ್ಯವಸ್ಥೆ ಇತ್ತಂದಂಡ ಕಂಬಳಗಲ ಪೊರ್ಲು ಮುಖ ಪೂರೈಕಲ ಎಡ್ಡೆವು ಈರು ಪನ್ಪುಲಕ ಒಂಜಿ ಫೈಟ್ ಸಾಲು ನೆನಪನ್ಪಡ ಮಸ್ತ್ ಫೈಟ್ ಸಾಲ್ ಇಪ್ಪು ನಂದಳಿಕೆ ಪಂಡ ಆತ್ ಮೆಡ್ಲ ಅಂತಲ್ಲ ಒಂಜಿ ರಡ್ಡು ಮೂಜಿ ಐಟ್ ನೆನಪದೀದ್ ಪನ್ಪುನಂಡ ಫೈಟ್ ಸಾಲು ಪಂಡ ಈರು ಲಕ್ಕನಕನೆ ಈರು ಹಾಲುಂಡು ಇಜ್ಜಂಡ ಅರ್ಧ ಕ್ಯಾರೆಟ್ ನಿಕ್ಲ ಪಿರವಿತ್ತು ಅಕ್ಲು ದುಂಬಿತ್ತೇರು ಆಂಡಲ್ ನಿಕ್ಲ ಪಾಸ್ ಉಂಡು ಐಟ್ ಈರ್ನ ಫೇವರೇಟ್ ಅಂಚ ಪಂಡ ಮಸ್ತ್ ಉಂಡು ಒಂಜಿ ಪಂಡ ಯಾಕಂದ್ರೆ ಮಸ್ತ್ ಫೈಟ್ ಸಾಲು ಹೂನ್ ನೆನಪು ಬರೋದಿಜ್ಜಿ ಆ ಪೊರ್ತೋಡು ಕೊಳಕಿರುತ್ತ ಆನಂದರಿ ಅನ್ನ ಗಿಡವನಾಗ ಬುಡಿ ಬಣ್ಣಗ ಅಂಚ ರಿಂಗ್ ಬಡು ಪಾಡೋದಿಪ್ಪೇರು ಕೈ ಪಾಡೋದಿಪ್ಪೇರು ಅವು ರಿಂಗ್ ಕಟ್ಟದು ಬಡು ತಾಳಂಡದು ಎನ್ನ ಮೋಡೆ ಕುಟ್ಟಿಲ ಮೋಡೆ ಬಡಿ ತಾಳಂಡ ಅಲ್ಪನೆ ಬುಡಿ ಬಣ್ಣ ತಾಳಂಡು ಎಂಕಲ್ನ ಏರು ಒಂಜಿ ತಾಡಿಲ ಮೋಡೆ ಒಂಜಿ ಇರುತ್ತದೆ ಒಕ್ಕ ಚಾಂಪಿಯನ್ ಕುಟ್ಟಿ ಐಕ್ ಮೋಡಾಗ ಒಂಜಿ ಬಡು ಬೋಡೆ ಅರ್ಧ ಕರೆಂಟ್ ಇದನ್ನ ಮೇಲೆ ಹಾಕ್ಬಿಡು ಯಾನ್ ಅದಗನೆ ತಿರ್ಗಿ ಫೋಂಡು ಒಂಡೆ ತಿರ್ಗ ಆನಂದೇ ಹಾಕೊಂದಿಲ್ಲ ಯಾನ್ ವೈಟ್ ಹಾಕುವೆ ಮುಖ ತುನಗ ಏರು ಎಂಕಲ ಏರು ಪಿರಬುಂಡು ಗೊತ್ತಾಯಿ ಕೂಡ್ಲಿ ಆ ಬಲ್ಲದ ಗೊಂಡಿನ ಅಡೇಗೆ ಜಾರಾದ ಆ ಬಲ್ಲ ಗೊಂಡಿಡೆ ಹಾಕಿದ್ರೆ ಎಣ್ಣೆ ಪಾಸ್ ಬಂದಿರಿ ಪುತ್ತೂರು ಕಂಬಳಾಡು ಫೈನಲ್ ಫಸ್ಟ್ ಅವತ್ತಿನಗಲ್ಲ ಅವನ್ ಎಡ್ಡೆ ನೆನಪುದ ಅಂಚ ಮಸ್ತ್ ಉಂಡು ಎಂಕಲಿಗೆ ಎರು ಕೊರ್ನ್ಯಾರು ಬಟ್ ಕೆಲವರು ಎಂಕಲ್ ಎರು ಕನ್ಪ ಕಂತದ ಮೆಡ್ಲ ಅವಂದಿತ್ತಕನಿ ಅವನ್ ಪಿರಗೋನ ಪೇರು ಪಿರಗೋನ ಎಂಕಲ್ ಬಂದ್ಬಾಗಲ ಎಂಚ ಬಂದ ನಿಕಲ್ನ ಬುದಾಡ್ಲ ಗಿಡಗ ಅದಾಲ್ ತೊಂದ್ರೆ ಎರಡು ಕಂಬಳ ನಿಕಲ್ ಬುದಾಡ್ ಗಿಡ ಬಂದಾಗ ಇಜಿ ಎಂಕುಲ ಗಿಡ ಅಂತ ಬಂದಾಗ ಅವಾಗ 5 ಜಾಸ್ತಿ ನಮ್ಮ ಪಣರ ಅಪ್ಪಿಜಿ ಕಂಬಳಡ್ ಎಂಕಲಿಗೆ ಮುಖಾಮುಖಿ ಆನಾಗ ಎಂಕಲ ಮನಸ್ಸು ಎಂಕಲ ಗಿಡವನಗಲ ಎಂಕಲ ಬುಡ್ಪುನ ಆನಮನಿ ಪಂಡಲ ಅಕುಲು ಎಂಕಲ ಎರು ಕೊರ್ಜೇರು ಬಂದ ಎಂಕಲ ಹಠ ಹಾಕ್ಬಿಡು ಆ ಪೊರ್ತುಡು ಎಂಕಲ್ನ ಎರು ಹಾಕೋಡು ಬಂದ್ಕೊಂಡು ಉದ್ದೇಶ ಏನದಾಗ ಗಿಡವನಗಲ ಬಂದ್ಬಿಡು ಬುಡ್ಪುನಗಲ ಒಂಜಿ ನಿಕಲ ಗಲ್ತಿ ಅವರ ಬಲ್ಲಿಂದ ಅಂಚಾದ ಎತೋ ಸರ್ತಿ ಅವೇ ನಿಂಗು ಹಾಕಿದ್ಲ ಉಂಟು ಆ ಎದುರು ಪಾಲ ಪಂಡ ಎಂಕಲನ ಏರು 5 ದುಂಬದ ಕಂಬಳಾಡು ಅವು ಎಂಕಲನೇ ಆದಿತ್ತಂಡು ಎಂಕಲ್ನ ಬುದಾಡಿ ಮೆಡ್ಲ ಮಲ್ತಂಡು ಆಯ್ತ ಮಗನೇ ಕಂಬಳಾಡು ಅಕಲ್ನ ಸೋಯ ಹಿತ ಶಕ್ತಿ ಬೋಡಾದು ಇಂಚಿನ ಒಂಜಿ ಬೇತಕಲ್ನ ಬಣ್ಣ ಪಾತ್ರಗೆ ಇದ್ದು ಅಕುಲಕುಲೆ ಗಿಡ ಅದು ಪತ ಮನ್ನಾಗ ಎಂಕ ಭಾರಿ ಫೀಲ್ ಆವಂದಿತ್ತಂಡು ಕೋಪಲ ಬರೋದಿತ್ತಂಡು ದಯ ಬಂದ ಎಂಕುಲ್ ದಾಲ ಅಕಲ್ನ ಬುದಾಡಿ ಗಿಡ ಉಜ ಬಂದಿ ಗಿಡವ ಅಂಡ್ ಒಂಜಿ 2-3 ಕಂಬಳ ಸೀರೀಸ್ ಫೈಟ್ ಇಪ್ಪನ ಬರ್ತಡು ನಮ್ಮ ಅಂಚೆ ಗಿಡ ಆರಾಪಿಚ್ಚು ಅಂಚ ಅದು ಅಕಲ್ನ ಈರು ಅಕಲ್ನ ಬುದಾಡಿ ಬಂದಾಗ ಎಂಕಲ್ನ ಏರು ಪುನಗ ಎಂಕಲ ಗಿಡ ನಿಂಗ್ಲ ಹಾಕದ ಅಂಚ ಅವು ಒಂಜಿ ಉಂಡು ಅಂಚ ಸುಮಾರು ಉಂಡು ಅಂದ ಇದು ನಂದಳಿಕೆ ಹೈಯೆಸ್ಟ್ ಮೆಡಲ್ ಮಲ್ತನ ಇರು ಚಾಂಪಿಯನ್ ಕುಟ್ಟಿ ಅಂಚ ಚಾಂಪಿಯನ್ ಕುಟ್ಟಿ ಏತ್ ಮೆಡಲ್ ಆಯನೆ ಏತ್ ಮಲ್ತಿಪ್ಪೆ ನೂತ ಮೆಡಲ್ ಮಲ್ತಿಪ್ಪೆ ಎಂಕ ಬಂಡ ಯಾನ್ 2 ವರ್ಷ ಕರಿಂಜೆ ಕೊರ್ದಿತ್ತೆ ಅವಲ್ಲ ಮೆಡಲ್ ಆತನ ಈಗ 2 ವರ್ಷ ಅವಲ್ಲ ಚಾಂಪಿಯನ್ ಆದಿತ್ತೆ ಅಂಚ ಅದು 1 ವರ್ಷ ಇನ್ನ ಆಕ್ಸಿಡೆಂಟ್ ಆಯ್ನ ವರ್ಷ ಅವಿನ ಅಂಬಡಿ ಮಾರು ಕೊಡ್ತಿತ್ತೆ ಅವಲ್ಲ ಚಾಂಪಿಯನ್ ಆದಿತ್ತೆ ಕಾಂತಾರ ನೋಡಿ ಎಲ್ಲ ಎಲ್ರಿ ಮಾಡಿದ್ರು ಅವಲ್ಲ ಚಾಂಪಿಯನ್ ಆದಿತ್ತೆ ಅಂಚ ಪೋಯಿನ ದಿಕ್ಕು ಪೂರ ಚಾಂಪಿಯನ್ಶಿಪ್ ಮಲ್ತು ಕೊಡ್ತೆ ಓಕೆ ಭಟ್ರ ನಾನ ದುಂಬ ಕೂಟಕ್ಕೆ ಬರ್ಪುನ ಒಂಜಿ ಯಜಮಾನ್ ರಿಪ್ಪು ಅದನ್ನ ಗಿಡಪ್ನ ಕ್ಲಿಪ್ ಈರು ದಾಯ್ತ ಬಂದ್ಪ ಈರೊಂದು ಇರುತ್ತೆ ಯಜಮಾನ್ರ ದಾಯ್ತ ಬಂದ್ಪ 2 ಪತ್ತನ ಕ್ಲಿಪ್ ನನ ದುಂಬ ಬರ್ಪನ ಕ್ಲಿಗೆ ಇಂಚ ಬಂದಾಂಡ
ಎಡ್ಡೆ ಏರು ಕಟ್ಟೋಡು ಎಡ್ಡೆ ಏರುನು ಬೊಕ್ಕ ಜನಕ್ಲೇನು ಪೂರ ತೂದು ಗೀತನು ಅವಡ ಶ್ರೀಕಾಂತ್ ಭಟ್ರೆ ಈ ಸ್ಪರ್ಧೆ ಪಾತೇರಿಯರು ಪಾತೇರ್ದು ಒಂಜಿ ಕಂಬಳ ಕೂಟಡು ಬಾರಿ ಪುದರ್ ಮತ್ತೆ ಇರ್ತೆ ಯಜಮಾನ್ರು ಇರಿಗೆ ಕಂಬಳ ಕೂಟಡು ಕಂಬಳ ಕ್ಷೇತ್ರ ನನಾದ್ ಪುದರ್ ಬರಡು ಸರ್ ನನಾದ್ ಯಶಸ್ಸು ತಿಕ್ಕಡು ಅಂತ ಎಂಕ್ಲ ಆಶಯ ಎಂಕ್ಲೋಡೆ ಪಾತೇರ್ ಮಸ್ತ್ ಥ್ಯಾಂಕ್ಸ್ ಧನ್ಯವಾದ ಥ್ಯಾಂಕ್ ಯು ಓಕೆ ಸರಿ